ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆ ದೇವರ ಆಳ್ವಾಸ್ ವಿರಾಸತ್ ಬಕ ಆಳ್ವಾಸ್ ನುಡಿಸಿರೆ ಸಮ್ಮೇಳನ ನಡೆದು ದೇಶ ಪಿದೈ ದೇಶಲೆಡ್ ಮಲ್ಲ ಪುದರ್ಪಡೆನ ಆಳ್ವಾಸ್ ಬರೋ ಸಂಸ್ಥೆ ಮೂಡಬಿದ್ರೆ ಇತ್ತೆ ನನೊಂಜಿ ಇಸೇಸ ಉತ್ಸವಗೂ ಸಜ್ಜವೊಂದುಂಡು ಅವೇ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ ಅಂತಾರಾಷ್ಟ್ರೀಯ ಜಾಂಬೂರಿ ಉತ್ಸವ ಆದಿತ್ತದ ಡಿಸೆಂಬರ್ 21 ಮುಟ ನಡಪರೆ ಉಂಡು. ಆಳ್ವಾಸ್ ವಿರಾಸತ್ ಬಕ ಆಳ್ವಾಸ್ ನುಡಿಸಿರಿ ಸಮ್ಮೇಳನ ನಡೆದು ದೇಶ ಪಿದೈ ದೇಶಲೆಡ್ ಮಲ್ಲ ಪುದರ್ಪಡೆನ ಆಳ್ವಾಸ್ ಬರೋ ಸಂಸ್ಥೆ ಮೂಡಬಿದ್ರೆ ಇತ್ತೆ ನನೊಂಜಿ ಇಸೇಸ ಉತ್ಸವಗೂ ಸಜ್ಜವೊಂದುಂಡು. ಇತ್ತೆ ಬರವು ಕಲ್ಪನಾಕ್ಲು ಸಂಸ್ಥೆಡ್ ತರಾವರಿ ಸಾಸದ ಗೊಬ್ಬುಲೆಡ್ ಇತ್ತೊಂದು ಮಾನಸಿಕವಾದ ಶರೀರ ಆರೋಗ್ಯದಿಟ್ಟಿಡ್ ಸಜ್ಜವೊಂದುಲ್ಲೆರ ಒಂದು ಪೂರಕ ಉಚಿತ ಉತ್ಸವ ಜಾಂಬೂರಿಗಾದುಂಡು. ಡಿಸೆಂಬರ್ 21 ಬುಧವಾರ 27 ಮುಟ ಬಿದ್ರದ ಆಳ್ವಾಸ್ ಸಂಸ್ಥೆಡ್ ಅಂತಾರಾಷ್ಟ್ರೀಯ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ ಸಾಂಸ್ಕೃತಿಕ ಜಾಂಬೂರಿ ನಡಪರೆಯಿತದ ಭಾರಿ ಅಟ್ಟಣೆ ಆತಂಡ. ಸಾಂಸ್ಕೃತಿಕ ಜಾಂಬೂರಿಡ್ ಒಂಜತ್ತು ರಡ್ಡತ್ತು ಪಾಕಭಗಿತ ಕಾರ್ಯಲು ನಡಪರೆಯಿತದ ಕೃಷಿ ಮೇಳೊಡ್ತು ಬತ್ತಿನ ಸಾಸ ಮೇಳ ಮುಟ ಪಾಕ ಕಾರ್ಯಕ್ರಮ ನಡಪರೆ ಉಂಡು. ದೇಶ ಪಿದೈ ದೇಶಲೆಡ್ದು ಬರ್ಪನ 50,000 ಜೋಕ್ಲು 5 ದಿನ ಸಾಸಗೊಬ್ಬಲೆಡ್ ಪಾಲ್ದೆತುನ್ವೆರ. ನಿಚ್ಚಲ 10,000 ಜೋಕ್ಲೆಗ್ ಗೊಬ್ಬರೆ ಅವಕಾಶ ಮಲ್ತು ಕೊಡ್ತೊಂಡು. ನನಲ ಇಸೇಸ ಪಂಡ ಮದೆ ಆ ಒಂದು ಪುನಃ ಕಾಡದ ಬಗೆಟ್ ಈ ಸೇಸವಾದ ಎನ್ನಿದಿನಂಚ ಎನ್ಮ ಎಕರೆ ಜಾಗೆಡ್ ಕಾಡ್ ಮಲ್ದೆರ ಕಾಡ ಅಧಿಕಾರಿಲಿ ನೆನ ತಯಾರು ಮಲ್ತಿನ ಬಾರಿ ಗುಮನ ಬೈತೊಂದುಂಡು. ಒತ್ತು ವಲಯ ಕಾಡ ಅಧಿಕಾರಿ ಅಶ್ವಿತ್ ಈ ಬಗೆಟ್ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿರ್ತೀರ. ಮೊದಲು ಅರಣ್ಯ ಅಧಿಕಾರಿಗಳು ಇಲಾಖಾ ಸಿಬ್ಬಂದಿಗಳು ಹೇಗೆ ಕಾರ್ಯನಿರ್ವಹಿಸ್ತಾರೆ, ಅವರ ಸಿಬ್ಬಂದಿಯ ಕಚೇರಿ ಮತ್ತು ಆಮೇಲೆ ನಾಟ ಸಂಗ್ರಹಾಲಯ, ಸರ್ಕಾರಿ ನಾಟ ಸಂಗ್ರಹಾಲಯ, ಎಲ್ಲಿಯಾದ ಸರ್ಕಾರಿ ಜಾಗದಲ್ಲಿದ್ದ ಟಿಂಬರನ್ನು ಕನ್ವರ್ಷನ್ ಮಾಡಿ ಡಿಪ್ಪೋಗೆ ಸಾಗಾಟ ಮಾಡಿ ಅಲ್ಲಿ ಸಾರ್ವಜನಿಕರಿಗೆ ಹೇಗೆ ಅದನ್ನು ಬಳಸಬೇಕು ಬನಗ ಕಚೇರಿ. ಆಮೇಲೆ ಸ್ವಲ್ಪ ಮುಂದೆ ಬಂದು ಮೊಸಳೆಯ ಬಗ್ಗೆ ಒಂದು ಆಕೃತಿ ಅದರ ಒಳಗಡೆ ಗುಹೆ ಇದೆ. ಗುಹೆ ಒಂದು 60-70 ಮೀಟರ್ ಗುಹೆ ಒಳಗಡೆ ಹೋಗಿ ಹೊರಗಡೆ ಬರೋದು. ಆ ಮನೆ ಕಾಡಿನಲ್ಲಿ ನಡಿಗೆ ಆ ಕಡೆ ಯಾವುದೂ ಡ್ಯಾಮೇಜ್ ಮಾಡಲಿಲ್ಲ. ಇಲ್ಲಿ ಇದ್ದ ಮರಗಿಡಗಳನ್ನು ಯಾವುದಕ್ಕೂ ಡ್ಯಾಮೇಜ್ ಮಾಡದೆ ಕಾಡಿನಲ್ಲಿ ವಾಚ್ ಟವರ್ ತೂಂಕು ಸಂಕ ನೀರಜರಿ ಕೈ ಕಂಜಿಲೆಂತು ಅನ್ನ ಶೋಲಾ ಫಾರೆಸ್ಟ್ ಕಾಡುಡುಪ್ಪನ ನಾಗಬನ ಇಂಚ ಮಾತಾ ತಯಾರಾತಂಡ. ಜಾಂಬೂರಿಗೆ ಬರ್ಪನ ಒವ್ವೆ ಸಮಸ್ಯೆ ಅಪಾಯ ಆವಂದಿನಂಚ ಇಡೀ ಜಾಗ್ರತೆ ವಹಿಸದ ಮಾತಾ ಅಟ್ಟಣಲ ಆತಂಡ. ನಿಚ್ಚ ಪಜ್ಜೆ ವರ್ಣದ ಕಾಡನ್ನು ಪಿರ ಸೃಷ್ಟಿ ಮಲ್ದಂಡ. ಕಾಡು ಮೃಗ ಸೇರಿದ ಮಾತಾ ಜುವಲೆನ ತಯಾರು ಮಲ್ತದನಂದು ಪನ್ಪೆರ ಕಾಡು ಅಧಿಕಾರಿ ಅಶ್ವಿತ್. ಕುದುರೆಮುಖ ಅಭಯಾರಣ್ಯಕ್ಕೆ ಹೋದರೆ ನಿಮಗೆ ಶೋಲಾ ಫಾರೆಸ್ಟ್ ಆ ಪ್ಯಾಚ್ಗಳಲ್ಲಿ ಕಾಡು ಹೇಗೆ ಪುನರ್ಜನ ಬರ್ತದೆ ಅನ್ನೋದೊಂದು ಪ್ರಾತ್ಯಕ್ಷಿತೆಯನ್ನು ನೀರಿನ ಸಂರಕ್ಷಣೆ ಮಾಡ್ತೀವಿ ಹೇಗೆ ಅನ್ನೋ ತೋರಿಸ್ತಾ ಇದ್ದೀವಿ. ಮುಂದೆ ಹೋದಾಗಲೇ ನಾಗಬನ ಇದೆ, ಇಲ್ಲೊಂದು ನಾಗಬನ ಇದೆ. ಅದು ಸ್ವಾಭಾವಿಕವಾಗಿ ಅದು ಆ್ಯಕ್ಚುಲಿ ಹುತ್ತ ಅಲ್ಲೇ ಇತ್ತು, ಅದನ್ನು ನಾವು ಕ್ರಿಯೇಟ್ ಮಾಡಿದ್ದು. ನಾವೊಂದು ಸಣ್ಣ ಕಲ್ಲು ಇಟ್ಟು ಪೂಜೆ ಮಾಡೋದು. ಇಂಥ ನಾಗವನ ಮತ್ತು ದೇವರ ಕಾಡು ಅರಣ್ಯ ಕಾನ್ಸೆಪ್ಟಿನಲ್ಲಿ ಕೂಡ ಇದೆ. ಆಮೇಲೆ ಅಲ್ಲೊಂದು ಲಾಸ್ಟಿಗೆ ಒಂದು ಎಕ್ಸಿಟ್ ಇದೆ. ಎಕ್ಸಿಟ್ ಆದಮೇಲೆ ಅದರ ಈ ಕಡೆ ಮಾತ್ರ ಒಂದು ನರ್ಸರಿ ಇದೆ. ನರ್ಸರಿ ಅಂದರೆ ಅರಣ್ಯ ಇಲಾಖೆಯಲ್ಲಿ ಬೀಜ ಯಾವ್ದು ಸೀಡ್ಸನ್ನು ಕಲೆಕ್ಟ್ ಮಾಡಿ ಆನಂತರ ಬೀಜವನ್ನು ಕೃಷಿಕರಿಗೆ ಸಾರ್ವಜನಿಕರಿಗೆ ಯಾವ ರೀತಿ ಅದನ್ನು ಫಲಾನುಭವಿಗೆ ವಿತರಿಸುವುದು ನರ್ಸರಿ ಇದೆ. ಕರಿನ ಒಂಜಿ ತಿಂಗಳೊಡ್ದು 100 ಹೆಚ್ಚ ತರಬೇತಿ ಪಡೆಯಿನ ಮಾರ್ಗದರ್ಶಕರು ಪುನವೊಂದುಲ್ಲೆರ. ಜಾಂಬೂರಿದ ಪ್ರಧಾನ ಕಾರ್ಯಂತೇಳ ಆಳ್ವಾಸ್ ಎಜುಕೇಷನ್ ಫೌಂಡೇಶನ್ದ ಗುರ್ಕಾರ್ಯರು ಡಾಕ್ಟರ್ ಎಂ ಮೋಹನ ಆಳ್ವಿರನ ಮೇಲ್ ಜವಾಬ್ದಾರಿಡ್ ಅಂತಾರಾಷ್ಟ್ರೀಯ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ ಜಾಂಬೂರಿ ಭಾರಿ ಕವಜಿಡ್ ನಡಪರೆ ಉಂಡು. BGS ಸಂಸ್ಥೆಡ್ ಕಲ್ತಿನ ಏತೋ ಜನ IAS IPS ಅಧಿಕಾರಲಾತೆರ್ ಎಡ್ಡೆ ಬರವು ಕಲ್ಪಲೆ ಜಾತಿ ಧರ್ಮಗು ಮರ್ಯಾದೆ ಕೊರ್ಲೆ ಅಂದ್ KIOCL ಮುಖ್ಯ ಆಡಳಿತ ನಿರ್ದೇಶಕರು ಸ್ವಾಮಿನಾಥನ್ ಪಂತ್ಯರ ಕುಡ್ಲದ ಕಾವರುಡು BGS ಕುಡ್ಲೋತ್ಸವಡು ಪಾಲ್ದೆತೊಂದು ಆರು ಪಾತಿರಿಯರು. ಶ್ರೀ ಆದಿಚುಂಚನಗಿರಿ ಮಹಾಸಂಸ್ಥಾನದ ಕುಡ್ಲ ಕಾವೂರು ಶಾಖೆ ಮಠದ ನಿಲೆಟ್ ನಡತೊಂದುಪ್ಪುನ BGS ಬರವು ಸಂಸ್ಥೆಡ್ ಸೋಮವಾರ BGS ಕುಡ್ಲೋತ್ಸವ 2022 ಅಟ್ಟಣೆ ಆದಿತ್ತಂಡ. ಪ್ರಿನ್ಸಿಪಾಲರು ಸುಬ್ರಹ್ಮಣ್ಯ ಸುರುತಪಾತಿರ ಪಂಡದ ಶ್ರೀ ಆದಿಚುಂಚನಗಿರಿ ಮಹಾಸಂಸ್ಥಾನದ ಡಾಕ್ಟರ್ ಶ್ರೀ ನಿರ್ಮಲಾನಂದನಾಥ ಮಹಾಸ್ವಾಮೀಜಿ ಬೊಕ್ಕ ಮಲ್ಲಬಿನ್ನೆರ್ KIOCL ಸಂಸ್ಥೆದ ಮುಖ್ಯ ಆಡಳಿತ ನಿರ್ದೇಶಕರು ಟಿ ಸ್ವಾಮಿನಾಥನ್, ಸಿನಿಮಾ ನಿರ್ದೇಶಕ ಬೊಕ್ಕ ತಯಾರು ಮಲ್ಪನಾರ ಡಾಕ್ಟರ್ SP ರಾಜೇಂದ್ರ ಸಿಂಗ್ ಬಾಬು,
ಕುಡ್ಲದ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಇಂಚ ಬಿನ್ನೆರೆ ನೇತ್ಕೊಂಡ್ಯರ. ಶ್ರೀ ನಿರ್ಮಲಾನಂದನಾಥ ಸ್ವಾಮೀಜಿ PGS ಕುಡ್ಲೋತ್ಸವ ಉದಿಪನ ಮಲ್ತ್ಯರ. ಬೇತೆ ಬೇತೆ ಪಂತೊಡುಗೆಂದಿನಕ್ಲೆಗ್ ಸ್ವಾಮೀಜಿಯರು ಇನಾಮ್ಲೆನ್ ಪಟ್ಟಿಯರ. ಮಲ್ಲಪಿನ್ನೆರ ಟಿ ಸ್ವಾಮಿನಾಥನ್ ಪಾತಿರ್ದು ಆರು ಕಲ್ತದ ಮಿತ್ತು ಬತ್ತಿನೇನ ನೆಂಪು ಮಂತೊಂದು ಬರವು ಕಲ್ಪನಕ್ಲೆಗ್ BGS ಸಂಸ್ಥೆಲೆಡ್ ಎಡ್ಡೆ ವ್ಯವಸ್ಥೆ ಅವಕಾಶವುಂಡು. BGS ಸಂಸ್ಥೆಲೆಡ್ ಕಲ್ತಿನ ಏತೋ ಜನ IAS IPS ಇಂಜಿನಿಯರ್ ಡಾಕ್ಟರ್ ಸಾತಿರ ಎಡ್ಡೆ ಬರವು ಕಲ್ಪಲೆ ಜಾತಿ ಧರ್ಮಗೂ ಮರ್ಯಾದೆ ಕೊರ್ಲೆ ದೇಶದ 50% ಜನ ಬಡಪತ್ತರಿಕೆರ್ದ ತಿರ್ತುಲ್ಲೆರ ಸಮಾಜದ ಅಭಿವೃದ್ಧಿಗಾದ ಕೆಲಸ ಮಲ್ದೊಂದು ಪುನಃ ಸ್ವಾಮೀಜಿಯರಿಗೆ ಮೆಚ್ಚಿಗೆ ತೆರಿಪಾವೆಂದು ಪಂಡ್ಯರ. ನನುರಿ ಮಲ್ಲಬಿನ್ನೆ ಡಾಕ್ಟರ್ SP ರಾಜೇಂದ್ರ ಸಿಂಗ್ ಬಾಬು ಪಾತಿರ್ದ ರಾಜ್ಯೋಡು ಮಾತ ಕಡೆಟ್ BGS ಸಂಸ್ಥೆದ ಜೋಕ್ಲು IAS IPS ಅಧಿಕಾರ್ಲ ಆತಿರ ಪಂಡ ಸ್ವಾಮೀಜಿ ಮಿತ್ತ ಮಟ್ಟದ ಬರವು ಕೊಡ್ತಿರಂದಾರ್ಥ. ಒಂಜಿ ಮರ ಎಡ್ಡೆ ಫಲ ಕೊಡ್ತುನ ಪಂಡಾಯಿಕ್ ಎಡ್ಡೆ ನೀರು ಗೊಬ್ಬರ ಪಾಡ್ದು ಬುಲೆ ಪಾದಿರಂದ ತೆರೆಯೋನಲ್ಲಿ ಅಂಚನೆ ಸ್ವಾಮೀಜಿ ಜೋಕ್ಲೆಂತೂತೆರ ನಮ್ಮ ಬದುಕಡು ಶಾಲೆಡ್ ಕಲ್ಪರೆ ತಿಕ್ಕುನು ವರನೆ ಅಂಚಾದ ಎಡ್ಡೆ ಪಾಠ ಕಲ್ಪಲೆ ಅಂದ ಆರು ಪಂಡ್ಯರ. ಡಾಕ್ಟರ್ ನಿರ್ಮಲಾನಂದನಾಥ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಪೇರೆಂಟ್ಸ್ ಮೀಟಿಂಗ್ ಮಾತೆರ್ಲ ಬರ್ಪುಜರ ಅಂಡ ಈ ಕಾರ್ಯಕ್ರಮಕ್ಕೂ ಬರವು ಕಲ್ಪನಕ್ಲ ಇಲ್ಲದಕ್ಕೂ ಮಾತೆರ್ಲ ಬೈದ್ಯರ. ಜೋಕ್ಲೆನ ಕಲ್ಪದ ಅಭಿವೃದ್ಧಿ ಬಗೆಟ್ ತೆರಿಪಾಯರ ಮಾತ್ರ ಪೇರೆಂಟ್ಸ್ ಮೀಟಿಂಗ್ ಅತ್ತು ಇಲ್ಲಡ್ಲ ಅಪ್ಪೆ ಅಮ್ಮೆ ಸಾಕಾರ ಕೊರಡು ಜೋಕ್ಲಿಡಿ ಬುಲೆ ಚಿಲಾವಡು ರಡ್ಡ ಕೈ ಸೇರುಂಡ ತಾಟಿ ಒಂಜಿ ಕೈ ಸಂಸ್ಥೆ ಅಂಡ ನನ್ನೊಂಜಿ ಕೈ ಜೋಕ್ಲೆನ ಇಲ್ಲದಕ್ಲೊಂದು ಸ್ವಾಮೀಜಿ ಪಂಡ್ಯರ. ಪೋಷಕರ ಸಹಾಯ ಇಲ್ಲದನೆ ಯಾವ ಸಂಸ್ಥೆಯ ಯಾವ ಮಕ್ಕಳನ್ನು ಕೂಡ ಉದ್ಧಾರ ಆಗಲಿಕ್ಕೆ ಸಾಧ್ಯ ಇಲ್ಲ. ಒಳ್ಳೆ ಪರ್ಸೆಂಟೇಜ್ ತೆಗೆದುಕೊಂಡು ಒಳ್ಳೆ ಸರ್ಟಿಫಿಕೇಟ್ ತೆಗೆದುಕೊಂಡು ಹೋಗ್ಬೋದು, ಆದರೆ ಉದ್ಧಾರ ಅದು ಅಷ್ಟೇ ಅಲ್ಲ. ಅದು ಸರ್ವಾಂಗೀಣವಾಗಿರ್ತಕ್ಕಂಥ ಅಭಿವೃದ್ಧಿ ಆಗಬೇಕು ಅಂತಂದರೆ ಒಂದು ಕೈನಲ್ಲಿ ಚಪ್ಪಳೆ ಹೊಡೆಯೋಕ್ಕಾಗಲ್ಲ ಅಂತ ಕೇಳಿದ್ರಿ, ಎರಡು ಕೂಡ ಸೇರಬೇಕು. ಒಂದು ಕೈ ಸಂಸ್ಥೆ ಆದರೆ ಇನ್ನೊಂದು ಕೈ ಮನೆ. ನಮ್ಮ ಇಲ್ಲಿಯ CBSE BGS CBSE ಸೆಂಟರ್ನಲ್ಲಿ ಇಡೀ ಸೌತ್ ಝೋನ್ಗೆ ಫಸ್ಟ್ ಪ್ಲೇಸ್ ಬಂದಂತಹ ಯಾವುದಾದ್ರೂ ಶಾಲೆ ಇದ್ದರೆ ನಮ್ಮ BGSನ ಮಂಗಳೂರು ನಮ್ಮ ಶಾಲೆ ಇದು BGS ಶಾಲೆ. Their the preferences, their dreams, everything is becoming true by this institute. I am very happy to note that irrespective of religion and caste, this institute is bringing up the children and making them life in a brighter manner. I am really congratulate the Swamiji and the team for making such a wonderful social development for the needy. I think India is having a more than 50% population under the below poverty, but with this type of institutes, I think in the days to come, we may overcome all the poverty and people may get educated and do their life in a better manner. I thank profoundly for bringing me this and giving me this opportunity. ಮಕ್ಕಳು ಓದ್ಬಿಟ್ಟು ನಾನು IAS ಆಗಬೇಕು IPS ಆಗಬೇಕು ಅನ್ನೋದಕ್ಕೆ ಆ ಭ್ರಮೆ ಈ ತಂದೆ ತಾಯಿಗಳಿಂದ ಅದು ಮಕ್ಕಳಿಗೆ ತುಂಬಿಡ್ತಾರೆ. ಅದು ಅವರಿಗೆ ಕನ್ಫ್ಯೂಷನ್ ಸ್ಟಾರ್ಟ್ ಆಗಿಬಿಡುತ್ತೆ. ಅದರಿಂದ ಯಾರೂ ಹೆದರಬೇಕಾಗಿಲ್ಲ. ಸಚಿನ್ ತೆಂಡೂಲ್ಕರ್ ಬರೀ SLCನೇ ಓದಿರೋದು, ರಾಜ್ಕುಮಾರ್ 4ನೇ ಕ್ಲಾಸೇ ಓದಿದ್ದು, ಇಳಿಯರಾಜ 2ನೇ ಕ್ಲಾಸೇ ಓದಿರೋದು, ಧೋನಿ SSLC ಪಾಸು, ಈಗ ನೆನ್ನೆ ಮೆಸ್ಸಿ 8ನೇ ಕ್ಲಾಸ್ ಫೇಲು. ಏನು ಅಚೀವ್ ಮಾಡಿದ್ದಾರೆ ಜೀವನದಲ್ಲಿ. ಆ ಥರ ತಮ್ಮ ಒಂದು ದೃಷ್ಟಿಕೋನನ ಸೂಕ್ಷ್ಮವಾಗಿ ಒಂದು ಕಡೆ ದೃಷ್ಟಿ ಇಟ್ಟು ಇದರಲ್ಲಿ ನಾನು ಗೆಲ್ಲಬೇಕು, ಇದನ್ನು ಛಲ ಅಂತ ಇಟ್ಕೊಂಡ್ರೆ ಖಂಡಿತ ಗೆಲ್ತೀರಾ. ಆದ್ದರಿಂದ ನೀವು ಎಲ್ಲ ಪುಣ್ಯ ಮಾಡಿದ್ದೀರಾ ಇಂಥ ಒಂದು BGS ಸಂಸ್ಥೆನಲ್ಲಿ ಓದೋದಕ್ಕೆ. ಅದು ಸ್ವಾಮೀಜಿಯವರಿಗೆ ಪ್ರತಿಯೊಬ್ಬ ಸ್ಟೂಡೆಂಟ್ಗೆ ಅವ್ರಿಗೊಂಥರ ದ್ರವ್ಯ ದೃಷ್ಟಿಯಿಂದ ಗೊತ್ತಿರುತ್ತೆ ಯಾವ ಸ್ಟೂಡೆಂಟ್ ಏನು ಎಂತಂದ. ಅದು ನಮಗೆ ನಿಮಗೆ ಗೊತ್ತಿರಲ್ಲ, ಅದು ಗುರುಗಳಿಗೆ ಮಾತ್ರ ಗೊತ್ತಿರುತ್ತೆ. ಹಾಗೆ ಅವ್ರಿಗೆ ಗೊತ್ತಿದ್ದು ಆ ಇಬ್ಬರು ಮಕ್ಕಳಿಗೆ ಅವ್ರ ಫೀಸೇ ತಗೊಂಡಿಲ್ಲ, ಹಾಗೆ ಓದಿಸೋದಕ್ಕೆ ಅನುಕೂಲ ಮಾಡಿಕೊಟ್ಟಿದ್ದಾರೆ. ಇದು ಎಂಥ ಒಂದು ಮಾನವೀಯತೆ ಮತ್ತು ಮಾನವ ಗುಣ ಇಂಥ ಸ್ವಾಮೀಜಿಯವ್ರಿಗೆ ಇರೋದು ಬಹಳ ಶ್ರೇಷ್ಠ. ಕುಡ್ಲದ ಜ್ಯೋತಿ BR ಅಂಬೇಡ್ಕರ್ ಸರ್ಕಲ್ ಕೈತಲ್ದ KMC ಆಸ್ಪತ್ರೆ ದುರ್ದ ಮಾರ್ಗದ ಬರಿಟ್ ಕೇಬಲ್ ಗುಂಡಿಗೆ ಪೊಂಜುವರ್ತಿ ಬೂರ್ನ ಸಂಗತಿ ಸೋಮವಾರ ನಡೆತದಂಡ. ಅಭಿವೃದ್ಧಿ ಪುತ್ರಡ್ ಗುಂಡಿದೆತ್ತದ ಪಾಕದಿನ ಅಂಚನೆ ದೀಪನ ಬಗೆಟ್ ಬಾರಿಯವರ ತೋಜಿದಂಡ. ಕುಡ್ಲದ ಜ್ಯೋತಿ BR ಅಂಬೇಡ್ಕರ್ ಸರ್ಕಲ್ ಕೈತಲ್ದ KMC ಆಸ್ಪತ್ರೆ ದುರ್ದ ಮಾರ್ಗದ ಬರಿಟ್
ಕೇಬಲ್ ಗುಂಡಿಗೆ ಪೊಂಜುವರ್ತಿ ಬೂರ್ನ ಸಂಗತಿ ಸೋಮವಾರ ನಡೆತದಂಡ ಅಪಗನೆ ಪಾರ್ವತಿನ ಜನಕಲು ಪೊಂಜೋನು ಮಿತ್ತು ಇತ್ತದ ಮನುಷ್ಯತ್ವ ತೋಜಾಯರ ಉಸಾರಿಜ್ಜಂದೆ ಕುಡ್ಲಗ ಬೇದಿನ ಈ ಪೊಂಜು ಕಂಡನ್ಯನ ಒಟ್ಟುಗು ಪೋಂದು ಪುನಗ ಪರಮೋಸ ಕಾಡ್ ಜಾಡ್ದು ಬೂಡ್ದೇರ ಅಪಗನೆ ಅಲ್ಪ ದೂರ ಇತ್ತಿನಕ್ಲು ಪಾರ್ವತದ ಪೊಂಜೋನು ಗುಂಡಿಡ್ದು ಮಿತ್ತದಿಡ್ತದ ಬಚಾವ್ ಮಲ್ತೇರ ಕಾಮಗಾರಿ ಲೆಕ್ಕಡು ಗರ್ತಪಾಡ್ನೆ ಗುಂಡಿನ ಮುಚ್ಚಂದೆ ಗುಮನ ಕೊರಂದಿನ ಆಡಳಿತ ವ್ಯವಸ್ಥೆದ ಎದುರು ಜನಕಲು ಎವರ ತೋಜಾದೇರ ಕೆಲವು ದಿನೋಡ್ತಿಂಚ ಜನಕಲು ಸೇರ್ನ ಜಾಗಿಡ್ ಗುಂಡಿ ಮಲ್ತದಿದ್ದು ಕೆಲಸ ಮುಗಿಪಂದೆ ಅಂಚನೆ ಬುಡ್ನೇಡ್ದವರ ಪೊಂಜು ಬೂರೋಡಾಂಡ್ ಪಗೆಲಿಂಚಣ ನನ್ನ ರಾತ್ರಿ ಬೂಡ್ದುವೆ ರಂಡ ಕತೆ ದಾನೇಂದು ಜನಕಲು ಪ್ರಶ್ನೆ ಪಾಡ್ದೇರ ಕುಟ್ಲಡ್ ಸ್ಮಾರ್ಟ್ ಸಿಟಿ ಕೆಲಸ ನಡ್ತೊಂದಿತ್ತದು ಓಲ್ಲ ಜಾಗ್ರತೆ ಬಗೆಟ್ಟು ಬರೆದು ಪಾಡ್ದಿಜೆರ ಗರ್ತು ಪಾಡ್ನ ಗುಂಡಿಲೆನ್ನು ಮುಚ್ಚುಜೆರ ತಡಿಪುಗೋಡೆ ಬ್ಯಾರಿಕೇಡ್ ಓಲಾದಿ ಒಂದೆ ಇಂಚಿನ ಅಪಾಯದ ಸಂಗತಿಗೆ ಕಾರಣ ಅವೊಂದುಂಡೊಂದು ಜನಕಲು ಅಭಿಪ್ರಾಯ ತಿರಿಪಾದೆರ ಒಡಿಪದ ಸಂಸ್ಕೃತ ಕಾಲೇಜದ ಎದುರುಡುಪುನ ಕಮಲಾಕ್ಷಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಗಿರಾಕಿಲೆಗೆ ಕಾಸ್ಪತ್ತಾಯಿನ ಬಗೆಟ್ ವರದಿ ಅತ್ತಂಡ ಒಂದು ತಿರಿನ ಸಂಘದ ಗಿರಾಕಿಲು ಒಟ್ಟಾದ ಸೋಮವಾರ ಸಂಘದ ಆಫೀಸ್ಗೆ ಹೊರಡ್ದೊರನೆ ಪೊಗ್ಗುದೇರ ಒಡಿಪದ ಸಂಸ್ಕೃತ ಕಾಲೇಜದ ಎದುರುಪ್ಪನ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಗಿರಾಕಿಲೆಗೆ ಕಾಸ್ಪತ್ತಾಯಿನ ಬಗೆಟ್ ವರದಿ ಆತಂಡ ಒಂದು ತೆರಿನ ಸಂಘದ ಗಿರಾಕಿಲು ಒಟ್ಟಾದ ಸೋಮವಾರ ಸಂಘದ ಆಫೀಸ್ಗೆ ಹೊರಡ್ತೊರನೆ ಪೊಗ್ಗುದೇರ ಅಪಕವಲು ಬೇಲೆಡಿತ್ತಿನ ಪೊಂಜು ಒಡ್ತಿ ಮಾತ್ರ ನಿಂಗದು ಜೀವದತ್ತೊನೆಯರ ಪ್ರಯತ್ನ ಮಂತಿನ ಸಂಗತಿಲ ನಡ್ತದಂಡ ಕಮಲಕ್ಷಿ ವಿವಿಧೋದ್ದೇಶ ಸಹಕಾರ ಸಂಘಡು ಕಾಸ್ತಾಗರಣ ನಡೆತಿದ್ದದು ಬ್ಯಾಂಕ್ ಮುಖ್ಯಸ್ಥರು ಬಿ ಲಕ್ಷ್ಮೀನಾರಾಯಣ ತೋಜಂದೆ ಆದ್ಯರ ಜೂನ್ ತಿಂಗಳೊಡ್ಡು ಸಂಘ ಗಿರಾಕಿಲೆಗೆ ಬಡ್ಡಿ ಕೊಡ್ತಜೆ ಇಂದೇರ್ದು ಗಿರಾಕಿಲು ಬೇಜಾರಡಿದ್ದೇರ ₹150 ಕೋಟಿ ಮೋಸ ಮಾಡಿದ್ದಾರೆ ಲಕ್ಷ್ಮೀನಾರಾಯಣ ಅವರು. ₹100 ಕೋಟಿ ರೂಪಾಯಿಡ್ದಲ ಮಿತ್ತು ಕಾಸು ಮೋಸದ ಬಗೆಟ್ ಸೊಸೈಟಿದ ಮಿತ್ತ ದೂರ ಇದ್ದದ ಸಂತ್ರಸ್ತರ ಆಫೀಸ್ಗೆ ಪೊಗುದು ಬೇಲೆ ತಕ್ಕಲ ಮಿತ್ತ ಏವ್ರ ತೋಜಾಯರ ಗಿರಾಕಿಲನ ಒತ್ತಡೊಡ್ದು ನರ್ಕದ ಪಂಜು ಒಡ್ತಿ ಏಳೆನ್ಮ ಮಾತ್ರ ನಿಂಗದು ಜೀವದೆತ್ತನೆಯರ ಪ್ರಯತ್ನ ಮಲ್ಪನಾಗ ಅವಿನ ಗಿರಾಕಿಲು ತಪ್ಪಾದೇರ ಒಡಿಪು ನಗರ ಪೊಲೀಸರು ಜಾಗಿಗೆ ಬತ್ತದ ಸಂಘದ ಮಿತ್ತು ದೂರ ಕೊರಿಯರೆ ಸಂತ್ರಸ್ತರಿಗೆ ತೆರಿಪಾಯರ ಸೊಸೈಟಿ 3 ವರ್ಷ ಮಾಡಲೇ ಇಲ್ಲ. 3 ವರ್ಷ ಮಾಡಲೇ ಇಲ್ಲ. ಆಡಿಟ್ ಮಾಡಿಲ್ಲ. 2 ವರ್ಷದಿಂದ ಆಡಿಟ್ ಮಾಡಿಲ್ಲ. ಆಡಿಟ್ ಸಿಗ್ನೇಚರ್ ಎಲ್ಲಿ ಇದೆ? ಇಲ್ಲ ಮೇಡಮ್ಗೆ ನಾವು ಮೊದಲೇ ಹೇಳಿದ್ದೆವು. ಗಿರಾಕಿಲಿರ್ದು ಬಕ್ಕ ಬೇತೆ ಬೇತೆ ಸೊಸೈಟಿಲಿರ್ದು ಕಾಸು ಒಟ್ಟು ಮಲ್ತದ ಠೇವಣಿ ಕಾಸನ್ನು ಬೇತೆ ಬೇತೆ ಕಟ್ಟಿಟ್ಟದಿದ್ದು ಇತ್ತೆ ನಷ್ಟೊಡಿತದ ಗಿರಾಕಿಲಿಗೆ ಪತ್ತಾಯಿನ ಆರೋಪನು ಈ ಸಹಕಾರಿ ಬ್ಯಾಂಕ್ ಎದುರ್ಸೊಂದುಂಡೊಂದು ತೆರೆದು ಬೈದಂಡ ಕೆಲವರು ಕೋಟಿಗಟ್ಟಲೆ ಕಾಸು ಠೇವಣಿ ದಿತ್ತಿನ ಬಕ್ಕ ಕೆಲವು ಮಟಕುಲು ಸತ ಇಂದೆಟ್ಟು ಕಾಸ್ತಿತರಂದು ಗುಸುಗುಸು ಸುದ್ದಿ ಆತಂಡ ಸುಮಾರು 150 ಕೋಟಿ ರೂಪಾಯಿ ಇಲ್ಲಿ ಡೆಪಾಸಿಟ್ ಇಟ್ಟಿದ್ದಾರೆ, ಅವರು ಮುಳುಗಿಸಿದ್ದಾರೆ ಅಂತ ಸುದ್ದಿ ಇದೆ ನಮಗೆ. ಆದ್ರೆ ನಮ್ಮ ಕಳೆದ ಇದರಲ್ಲಿ ಪೊಲೀಸ್ ಸ್ಟೇಷನ್ ಅಲ್ಲಿ ಮಾತಾಡುವಾಗ 93 ಕೋಟಿವರೆಗೆ ಬಾಕಿ ಉಂಟು ಇರ್ಬೋದು ಅನ್ನೋ ಒಂದು ಸಂಶಯ ಅವರಿಗೂ ಉಂಟು. ನಾನು ಇದರಲ್ಲಿ ಟೌನ್ ಬ್ರಾಂಚ್ಗೆ ಕಂಪ್ಲೇಂಟ್ ಕೊಟ್ಟಿದ್ದೇನೆ.
ಕಂಪ್ಲೇಂಟ್ ಕೊಟ್ಟಾಗ ನಮಗೆ ರಿಸಿಟ್ ಕೊಟ್ಟಿದ್ದಾರೆ. ಅವರು ಕೂಡ ಅವರನ್ನು ಕರೆದು ನಾವು ಮಾತಾಡ್ತೇವೆ ಅಂತ ಹೇಳ್ತಾರೆ ವಿನಃ ಆದ ನಂತರ ಇಲ್ಲಿ ಬೋರ್ಡ್ ಹಾಕಿದ್ದಾರೆ ಇವತ್ತು ರಜೆ ಅಂತ. ಆ ಇವತ್ತು ರಜೆ ಅಂತ ಬೋರ್ಡ್ ಹಾಕಿದ್ದು ಇನ್ನು ಮುಂದೆ ಯಾವಾಗಲೂ ರಜೆ ಅಂತ ಹಾಗೇನೆ ಇದ್ದು ಇಲ್ಲಿ ಯಾರು ಬರ್ತಾರೆ ಅಂತ ನಮ್ಗೆ ಗೊತ್ತಿಲ್ಲ. ಆದ್ರಿಂದ ಎಷ್ಟು ಜನ ಸಂತ್ರಸ್ತರಿದ್ದಾರೆ ಅವರೆಲ್ಲರೂ ಒಟ್ಟಾಗಿ ಪೊಲೀಸ್ ಸ್ಟೇಷನ್ಗೆ ಮತ್ತೆ ರಿಜಿಸ್ಟರ್ ಆಫೀಸ್ಗೆ ಹೋಗ್ಬೇಕು. ಈ ವಿಷಯ ರಿಜಿಸ್ಟರ್ ಆಫೀಸ್ಗೂ ಗೊತ್ತಿತ್ತು ಅಂತ ಕಾಣ್ತದೆ ನನಗೆ. ಯಾಕಂದ್ರೆ ಸುಮಾರು 3 ವರ್ಷದಿಂದ ಇಲ್ಲಿ ಆಡಿಟ್ ಆಗಲಿಲ್ಲ ಅನ್ನುವ ಒಂದು ಮಾತುಗಳ ಕೇಳಿ ಬರ್ತಾ ಇದೆ. ಕುಡ್ಲದ ಸ್ವಸ್ತಿಕ ನ್ಯಾಷನಲ್ ಸ್ಕೂಲ್ ದ ನೆಲೆಟ್ ನಿಟ್ಟೆ ಅಟಲ್ ಇನ್ಕ್ಯುಬೇಷನ್ ಸೆಂಟರ್ ಮಂಗಳೂರು ಪ್ರೊಡಕ್ಟಿವಿಟಿ ಕೌನ್ಸಿಲ್ ಬೊಕ್ಕ ರೋಟರಿ ಮಂಗಳೂರು ಡೌನ್ ಟೌನ್ ಸಂಸ್ಥೆಲನ ಜತೆ ಸೇರಿಗಿಡ ಸ್ಟಾರ್ಟ್ ಆಫ್ ಮೈಂಡ್ ಸೆಟ್ ಪನ್ಪುನ 4 ದಿನದ ಉದ್ಯಮಶೀಲತಾ ತರಬೇತಿ ಕಾರ್ಯಕ್ರಮ ಸೋಮವಾರ ಕುಡ್ಲದ ಬಳ್ಳಾಲ್ ಭಾಗದ ವರ್ಟೆಕ್ಸ್ 1 ಕಟೋನಡು ಸುರುವಾಂಡ. ಕುಡ್ಲದ ಸ್ವಸ್ತಿಕ ನ್ಯಾಷನಲ್ ಸ್ಕೂಲ್ ದ ನೆಲೆಟ್ ನಿಟ್ಟೆ ಅಟಲ್ ಇನ್ಕ್ಯುಬೇಷನ್ ಸೆಂಟರ್ ಮಂಗಳೂರು ಪ್ರೊಡಕ್ಟಿವಿಟಿ ಕೌನ್ಸಿಲ್ ಬೊಕ್ಕ ರೋಟರಿ ಮಂಗಳೂರು ಡೌನ್ ಟೌನ್ ಸಂಸ್ಥೆಲನ ಜತೆ ಸೇರಿಗಿಡ ಸ್ಟಾರ್ಟ್ ಆಫ್ ಮೈಂಡ್ ಸೆಟ್ ಪನ್ಪುನ 4 ದಿನದ ಉದ್ಯಮಶೀಲತಾ ತರಬೇತಿ ಕಾರ್ಯಕ್ರಮ ಸೋಮವಾರ ಕುಡ್ಲದ ಬಳ್ಳಾಲ್ ಭಾಗದ ವರ್ಟೆಕ್ಸ್ 1 ಕಟೋನಡು ಸುರುವಾಂಡ. ಕರ್ನಾಟಕ ಬ್ಯಾಂಕ್ ಜನರಲ್ ಮ್ಯಾನೇಜರ್ ವಿನಯ ಭಟ್ ಪಿಜೆ ಉದ್ಯಮಶೀಲತಾ ತರಬೇತಿ ಕಾರ್ಯಕ್ರಮ ಉದ್ದಿಪನ ಮಲ್ತೆರ. ಒವ್ವೇ ಉದ್ಯಮ ಸುರುಮಲ್ಪನಗ ಕಷ್ಟ ಬೊಕ್ಕ ಸವಾಲ್ ಎದುರಾಪನವು ಇತ್ತಿನವೇ ಅವೇನು ಮಾತೆದುರು ಸಾದ ದುಂಬು ಪೋಡೊಂದು ಪಂಡಿರ. I always used to say that there are 3 T's in life. Whether it be your education, whether it be your profession, whether it be your personal life, there are 3 T's. The first T is thirst. Thirst, you should have thirst. Be it success. See, somebody wants to become a air hostess. Be it that. Somebody wants to become an actor. Be it that. Somebody wants to become an entrepreneur. Be it that. Somebody want to work in some organization. Be it that. Whatever be it be, you need to have a thirst in life. The next T, which is very important, is trust. You have to trust, because thirst itself will not suffice. You need to work for that. You need to really work hard to achieve. ಕಾರ್ಯಕ್ರಮದ ಮುಖ್ಯ ಸಂಚಾಲಕರು SS ನಾಯಕ್ ಪಾತಿರ್ದು ದೇಶದ ವರ್ಷಲ 8 ಲಕ್ಷ ಜನ ಪದವೀಧರರ ಒಂದುಲ್ಲೇರ ಇಂದೆಟ್ಟು 80,000 ಜನಕ್ಕೆ ಮಾತ್ರ ಸರಿಯಾಯಿನ ಬೇಲೆ ತಿಕ್ಕೊಂಡು ಅಂಚದು ಸ್ವಂತ ಬೇಲೆ ಶುರು ಮಾಡ್ತದೆ. ಬೇಲೆ ದಾಂತಿನ ಸಮಸ್ಯೆ ದೂರ ಮಲ್ಪರೆ ಕೇಂದ್ರ ಸರ್ಕಾರ ಸ್ಟಾರ್ಟ್ ಆಫ್ ಕಾರ್ಯಕ್ರಮ ದಿವೊಂದುಂಡು ಉದ್ಯಮದ ಬಗೆಟ್ ಸರಿಯಾಯಿನ ಮಾಹಿತಿ ತರಬೇತಿ ತೊಂಡ ಗೆಲ್ಮೆ ಪಡೆಯುವುಲೆಂದು ಪಂಡೆರ. Normally we take it as Shatamanam Bhavati Shatayuhu. All these Purohitas, they bless. Correct, no? 100 years they take. In that 100 years, how we should utilize these 100 years? Because you are all young and budding entrepreneurs, aspiring entrepreneurs. Most of you are less than 25 years age, 20, 21. That's why I want to say. Prathame narjito vidya. Dvitiye narjitam dhanam. Tratiye narjitam punyam. Chaturthe kim karishyasi. That means Prathame narjito vidya. First 25 years you should concentrate on only gaining knowledge. You should not waste your time. Ano bhadraha kratavo yantu vishwataha. Let all noble thoughts come from all the sides. ರೋಟರಿ ಸಂಸ್ಥೆದ ಸೂರಜ್ ಹೆಬ್ಬಾರ್, ಉದ್ಯಮಿ ಮೃದುಲ್ ಮಹೇಶ್, ನಿಟ್ಟೆ ಅಟಲ್ ಇನ್ಕ್ಯುಬೇಷನ್ ಸೆಂಟರ್ದ CEO ಡಾಕ್ಟರ್ ಅನಂತ ಪದ್ಮನಾಭ ಆಚಾರ್, ರವೀಂದ್ರ ರಾವ್ ಮಲ್ಲಬಿನ್ನೆರಾದಿತ್ಯರ. ಸ್ವಸ್ತಿಕ ನ್ಯಾಷನಲ್ ಸ್ಕೂಲ್ದ ಗುರುಕಾರ್ಯರ ಡಾಕ್ಟರ್ ರಾಘವೇಂದ್ರ ಹೊಳ್ಳ, ಪ್ರಿನ್ಸಿಪಾಲರ ಡಾಕ್ಟರ್ ಮಾಲಿನಿ ಹೆಬ್ಬಾರ್ ಪಾಲ್ದಿತ್ತೊಂಡರ. ಬೇತೆ ಬೇತೆ ಕಾಲೇಜಿದ ಅಕ್ಕೇರಿದ ಪದವಿ ಕ್ಲಾಸ್ ಬೊಕ್ಕ ಸ್ನಾತಕೋತ್ತರ ಪದವಿ ಕಲ್ಪನಕಲ್ ಬೊಕ್ಕ ಹೊಸದಾದ ಉದ್ಯಮ ಸುರುಮಲ್ಪರೆ ಉದ್ದೇಶದಿವನ್ನಕಲು ತರಬೇತಿ ಕಾರ್ಯಕ್ರಮಟು ಪಾಲ್ದಿತ್ತೊಂಡರ. ಎಲ್ಯ ಬಾರಿ ಎಲ್ಯ ಬಕ ನಡು ಕೈಗಾರಿಕೆಲೆಯನ್ನು ಸುರುಮಲ್ಪರೆ ಬೋಡಾಯಿನ ಮಾಹಿತಿಲೆಯನ್ನು ಸಂಪನ್ಮೂಲದಕ್ಕಲು ಕೊರಿಯರ. ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಕ್ಕನ ಒಕ್ಕೂಟದ ಒಟ್ಟುಗು ಕರ್ನಾಟಕ ರಾಜ್ಯ ಪೇರು ಉತ್ಪಾದಕರನ ಮಂಡಳಿ ಜತೆ ಸೇರಿಗೆಡ ಚೀಪೆ ಉತ್ಸವದ ಒಂದೆರ. ಒಕ್ಕೂಟದ ಗುರ್ಕಾರ್ಯರು KP ಸುಚರಿತ ಶೆಟ್ಟಿ ಸಿಹಿ ಉತ್ಸವ ಉದಿಪನ ಮಲ್ತೆರ. ಕುಟ್ಲದ ರಥ ಬೀತಿಡುಪ್ಪುನ ನಂದಿನಿ ಫ್ರಾಂಚೈಸ್ದ ಸುಪ್ರಿಯ ಮಾರಾಟದ ಅಂಗಡಿಡು ಒಂಜಿ ತಿಂಗೊಲ್ದ ನಂದಿನಿ ಚೀಪೆ ಉತ್ಪತ್ತಿದ ಉತ್ಸವಗೂ ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಕ್ಕನ ಒಕ್ಕೂಟದ ಗುರ್ಕಾರ್ಯರು KP ಸುಚರಿತ ಶೆಟ್ಟಿ ಚಾಲನೆ ಕೊರಿಯರ. ತೊಡರ ಪುಲ್ಪು ಪತ್ತಾದ ಸಿಹಿ ಉತ್ಸವ ಉದಿಪನ ಮಲ್ತೆರ. ನಂದಿನಿಡ ಮಿತ್ತ ಗುಣಮಟ್ಟದ ಪೇರ್ದ ಉತ್ಪತ್ತಿಲು ಸೇರ್ದು ಇತ್ತೆ ಜನ ಮೆಚ್ಚುಗೆ ಪಡೆತಂಡ ಒಂದು ಆರೋಗ್ಯಕ್ಕಲ ಎಡ್ಡೆ ಮಾರುನೆ ಕುಮೇದು ಬೊಕ್ಕ ಅವು ಗಿರಾಕ್ಲಿಗೆ ಮುಟ್ಟುಡು ಪನ್ಪನದಿಟ್ಟಿಡು
ಚೀಪೆ ಉತ್ಪತ್ತಿಲೆಗೆ ನೂದೇಟಿರುವುದಾದ ರಿಯಾಯಿತಿ ಬಿಲೆಟ್ ಕೊರೊಂದುಂಡು. ಈ ಉತ್ಪತ್ತಿಲೆ ನೆಚ್ಚಾದದೆ ತೊನುಲೆ ಇಂದಿತ ಲಾಭ ರೈತರಿಗೆ ತಿಕ್ಕೊನಂಚಾವುಡೊಂದು ಸುಚರಿತಾ ಶೆಟ್ಟಿ ಪಂಡ್ಯರ ಕಾರ್ಯಕ್ರಮಟು ಆಡಳಿತ ನಿರ್ದೇಶಕರ ಅಶೋಕ್, ನಿರ್ದೇಶಕಿ ಸುಭದ್ರರಾವ್, ಮಾರ್ಕೆಟ್ ವ್ಯವಸ್ಥಾಪಕರು ಉಡುಪ ರಮೇಶ್, ಸಚಿನ್ ಪಾಲ್ದೆ ತೊಂಡ್ಯರ ಒಂದುವೇ ಪುರ್ತುಡು ನಂದಿನಿ ಚೀಪೆ ಉತ್ಪತ್ತಿಲೆನ ಮಾಹಿತಿ ಬಿಡುಗಡೆ ಮಲ್ತೆರ. ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾಕಲ ಒಕ್ಕೂಟದ ಒಟ್ಟುಗು ಕರ್ನಾಟಕ ರಾಜ್ಯ ಪೇರು ಉತ್ಪಾದಕರನ ಮಂಡಳಿ ಜತೆ ಸೇರಿಗಡೆ ಈ ಚೀಪೆ ಉತ್ಸವ ದೀವಂದೆರ. ಬೆದ್ರದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ನೆಲೆಟ್ ಡಿಸೆಂಬರ್ 21-27 ಮುಟ ನಡಪನ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ದ ಅಂತಾರಾಷ್ಟ್ರೀಯ ಸಾಂಸ್ಕೃತಿಕ ಜಾಂಬೂರಿ ಉಚ್ಚೆಯಗು ತುಂಬತ್ತ ಪುದೆ ಕಾಣಿಕೆಲು ಬರೊಂದುಂಡು. ಬಂಟ್ವಾಳ ತಾಲೂಕದ ಬಿಸಿ ರೋಡು ಪುದೆ ಕಾಣಿಕೆಲು ಬತ್ತಿ ನೀಡಿದ ಬೊಕ್ಕ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಉಗ್ರಾಣ ಮೂರ್ತ ನಡಪಾಯರು. ಬೆದ್ರದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ನೆಲೆಟ್ ಡಿಸೆಂಬರ್ 21-27 ಮುಟ ನಡಪನ ಸ್ಕೌಟ್ ಆ್ಯಂಡ್ ಗೈಡ್ಸ್ದ ಅಂತಾರಾಷ್ಟ್ರೀಯ ಸಾಂಸ್ಕೃತಿಕ ಜಾಂಬೂರಿ ಉಚ್ಚೆಯಗು ದುಂಬತ್ತ ಪುದೆ ಕಾಣಿಕಲು ಬರೊಂದುಂಡು. ಬಂಟ್ವಾಳ ತಾಲೂಕದ ಬಿಸಿ ರೋಡು ಪುದೆ ಕಾಣಿಕೆ ಬೈದಂಡು ಅವಿನ ಜಾಂಬೂರಿ ಉತ್ಸವ ನಡಪನ ಬೆದ್ರಡು ಎತ್ಕೊನಿಯರ ಕಾರ್ಯಕರ್ತೆರವಿನ ಉಗ್ರಾಣೋಡು ಪೊರ್ಲೋಡು ಜೋಡ್ಸಾದೀರ. ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ತುಡಾರ ಬುಲ್ಪು ಪತ್ತಾದು ಉಗ್ರಾಣ ಮೂರ್ತ ನಡಪಾಯರ. ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರ ಡಾಕ್ಟರ್ ಎಂ ಮೋಹನ ಆಳ್ವಾ ಬೊಕ್ಕ ಜಾಂಬೂರಿ ಉತ್ಸವ ಸಮಿತಿದಕ್ಲು ಈ ಪೊರ್ತುಡಿತ್ತೆರ. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರಿಗೆ ಎದುರಾದ ಪಾಕಿಸ್ತಾನದ ವಿದೇಶಾಂಗ ಮಂತ್ರಿ ಬಿಲಾವಲ್ ಭುಟ್ಟೋ ಜರ್ದಾರಿ ವೈಯಕ್ತಿಕವಾದ ಕುಚ್ಚನೆ ಮಲ್ತದ ಕೀಳು ಮಟ್ಟದ ಪಾತೆರ ಪಣ್ಣಿನೇಕ ವಿರೋಧ ತೋಜಾದ ಬಿಜೆಪಿ ದಕ್ಲು ಸೋಮವಾರ ಕುಡ್ಲಾ ತಾಲೂಕು ಆಫೀಸ್ ಎದುರು ಪ್ರತಿಭಟನೆ ನಡಪಾಯರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರಿಗೆ ಎದುರಾದ ಪಾಕಿಸ್ತಾನದ ವಿದೇಶಾಂಗ ಮಂತ್ರಿ ಬಿಲಾವಲ್ ಭುಟ್ಟೋ ಜರ್ದಾರಿ ವೈಯಕ್ತಿಕವಾದ ಕುಚ್ಚನೆ ಮಲ್ತದ ಕೀಳು ಮಟ್ಟದ ಪಾತೆರ ಪಣ್ಣಿನೇಕ ವಿರೋಧ ತೋಜಾದ ಬಿಜೆಪಿ ದಕ್ಲು ಸೋಮವಾರ ಕುಡ್ಲಾ ತಾಲೂಕು ಆಫೀಸ್ ಎದುರು ಪ್ರತಿಭಟನೆ ನಡಪಾಯರು. ಭಾರತೀಯ ಜನತಾ ಪಾರ್ಟಿ ಬ್ರದರ್ ಅಲ್ಲ, ಅವನೊಬ್ಬ ಉಗ್ರ, ಒಬ್ಬ ಭಯೋತ್ಪಾದಕ ಅಂತ ಭಯೋತ್ಪಾದಕನನ್ನ ವಿರೋಧಿಸುವವರು ನಾವೆಲ್ಲರೂ ಕೂಡ ರಾಷ್ಟ್ರಭಕ್ತ ಜನರಿದ್ದಾರೆ. ಮಂಗಳೂರಿನ ಜನ ರಾಷ್ಟ್ರಭಕ್ತ ಜನರು ಅದನ್ನು ಉಗ್ರವಾಗಿ ಖಂಡಿಸ್ತಾರೆ. ಯಾವೊಬ್ಬ ಕಾಂಗ್ರೆಸ್ಸಿಗೆ ಖಂಡಿಸಲಿಲ್ಲ, ಗೊತ್ತಿರಲಿ. ಅವರ ಪರವಾಗಿ ನಿಲ್ಲುವಂತ ಕೆಲಸವನ್ನು ಮಾಡಿದ್ದಾರೆ. ಇಲ್ಲೊಬ್ಬ ಶಾಸಕ ಇದ್ದಾರಲ್ಲ, ಕಾಂಗ್ರೆಸ್ನ ಶಾಸಕ, ಎಲ್ಲ ದ್ವಂದ್ವದ ಮಾತನಾಡ್ತಾರೆ. ಉಗ್ರರನ್ನ ಬೆಂಬಲಿಸುವಂತ ಯಾವ ಡಿಕೆಶಿಯನ್ನ ವಿರೋಧಿಸುವಂತ ತಾಕತ್ತು ಈ ಶಾಸಕನಿಗೆ ಇಲ್ಲ. ಅಲ್ಪಸಂಖ್ಯಾತರ ಓಲೈಕೆಯ ರಾಜಕಾರಣವನ್ನ ಒಬ್ಬನಿಂದ ಮಾಡ್ತಾರಂತಂದ್ರೆ ಈ ದೇಶದಲ್ಲಿ ಏನು ಗಂಡಾಂತರವನ್ನು ತರಬೇಕಂತ ಹೊರಟಿದ್ದಾರ. ಕಾಂಗ್ರೆಸ್ಗೆ ನಮ್ಮ ಧಿಕ್ಕಾರ ಇರಲಿ. ಬಿಜೆಪಿಯು ಮೋರ್ಚಾ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಿಜೆಪಿ ಮಹಿಳಾ ಮೋರ್ಚಾ ಬೊಕ್ಕ ಬಿಜೆಪಿ ಎಸ್ಸಿ ಮೋರ್ಚಾದ ಒಟ್ಟು ಸೇರಿಕೆ ನಡತಿನ ಈ ಪ್ರತಿಭಟನೆದ ಒಟ್ಟುಗು ಡಿಕೆ ಶಿವಕುಮಾರ್ ಬೊಕ್ಕ ಸಿದ್ದರಾಮಯ್ಯರ ಪಣ್ಣಿನ ಪಾತ್ರಗಳ ಇರೋದ ತೋಜಯರ. ಆರ್ಸಿ ನಾರಾಯಣ, ಧನಲಕ್ಷ್ಮಿ ಗಟ್ಟಿ, ವಿನಯ್ ದಡ್ಡಲ್ಕಾಡ್, ಕುಮಾರಿ ಶ್ವೇತಾ ಪೂಜಾರಿ, ಸೂರಜ್ ಜೈನ್ ಮಾತನಾಡಿಂಚ ನಾಯಕರು ಪಾಲ್ಗೊಂಡರ. ಬಿಲಾವಲ್ ಭುಟ್ಟೋ ಬೊಕ್ಕ ಡಿಕೆ ಶಿವಕುಮಾರ್ಗೆ ಬಿಜೆಪಿ ಕಾರ್ಯಕರ್ತರು ಧಿಕ್ಕಾರ ಘೋಷಣೆ ಮಾಡಿಯರ. ಸಿಬಿಎಸ್ಇ ಬೋರ್ಡ್ ಬೊಕ್ಕ ಬೆಳಗಾವಿದ ಬಿಬಿ ಹಂಜಿ ಇಂಟರ್ನ್ಯಾಷನಲ್ ಸ್ಕೂಲ್ ದಿವನ್ನ ಸೌತ್ ಝೋನ್ ಸ್ಕೇಟಿಂಗ್ ಚಾಂಪಿಯನ್ಶಿಪ್ ಕುಡ್ಲದ ಅರ್ನಾ ರಾಜೇಶ್
ರಡ್ಡು ಬಂಗಾರದ ಪದಕ ಗೆಂದದಲ್. ಅರ್ನಾ ರಾಜೇಶ್ ಕುಡ್ಲ ವಿಜಯ್ದ ಲೂಡ್ಸ್ ಸೆಂಟ್ರಲ್ ಸ್ಕೂಲ್ಡ್ ರಡ್ಡನೇ ಕ್ಲಾಸ್ಡ್ ಕಲ್ತೊಂದುಲ್ಲಾಲ್. ಸಿಬಿಎಸ್ಇ ಬೋರ್ಡ್ ಬೊಕ ಬೆಳಗಾವಿದ ಬಿಪಿ ಹಂಜಿ ಇಂಟರ್ನ್ಯಾಷನಲ್ ಸ್ಕೂಲ್ ದಿವನ್ನ ಸೌತ್ ಝೋನ್ ಸ್ಕೇಟಿಂಗ್ ಚಾಂಪಿಯನ್ಶಿಪ್ ಕುಡ್ಲದ ಅರ್ನಾ ರಾಜೇಶ್ ರಡ್ಡು ಬಂಗಾರದ ಪದಕ ಗೆಂದಿದ್ದೇರ. ಬೆಳಗಾವಿದ ಶಿವಗಂಗಾ ಸ್ಕೇಟಿಂಗ್ ರಿಂಕ್ ನಡತಿನ ಸ್ಕೇಟಿಂಗ್ ಪಂತೊಡು ಕುಡ್ಲದ ವಿಜಯ್ ಲೂಡ್ಸ್ ಸೆಂಟ್ರಲ್ ಸ್ಕೂಲ್ಡ್ ರಡ್ಡನೇ ಕ್ಲಾಸ್ ಕಲ್ತೊಂದುಪ್ಪನ ಅರ್ನಾ ರಾಜೇಶ್ 500 ಮೀಟರ್ ಬೊಕ 1000 ಮೀಟರ್ ರಿಂಕ್ ರೇಸ್ಡ್ ಬಂಗಾರದ ಪದಕ ಗೆಂದದ ಕೀರ್ತಿ ಕನದಲ. ರಡ್ಡು ಬಂಗಾರದ ಪದಕ ಪಡೆಯನ ಅರ್ನಾ ರಾಜೇಶ್ ಜನವರಿಡ್ ಹರಿಯಾಣಡ್ ನಡಪುನ ರಾಷ್ಟ್ರ ಮಟ್ಟದ ಸ್ಕೇಟಿಂಗ್ ಚಾಂಪಿಯನ್ಶಿಪ್ ಪಾಲ್ದಿತ್ತೊಂದ್ವಲ. ಕುಡ್ಲಾ ಕದ್ರಗುಡ್ಡದ ಡಾಕ್ಟರ್ ರಾಜೇಶ್ ಹುಕ್ಕೇರಿ ಬೊಕ ಅನಿತಾ ರಾಜೇಶ್ನ ಮಗಲು ಅರ್ನಾ ಕದ್ರಿ ರೋಲರ್ ಸ್ಕೇಟಿಂಗ್ ಕ್ಲಬ್ದ ಸದಸ್ಯೆ ಆದುಲ್ಲಲ್. ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ದ ಅಂತಾರಾಷ್ಟ್ರೀಯ ಜಾಂಬೂರಿ ಉತ್ಸವಗೂ ಸಜ್ಜಾತಂಡ. ಸಾರಕಂಬದ ಬಸದಿದ ನಾಡು ಬೆದ್ರ ಇತ್ತೆ ಆಪಗೆಟ್ ಒಂಜಿ ವರದಿ. ಮೂಡಬೆದ್ರದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಬುಧಾರೊಡ್ದು ಬರ್ಪುನ ಅಂಗಾರೆ ಮುಟ್ಟ ನಡಪಾವನ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಅಂತಾರಾಷ್ಟ್ರೀಯ ಜಾಂಬೂರಿ ಉತ್ಸವಗೂ ಸಜ್ಜಾತಂಡ. ಬೆದ್ರಗ್ ಜೋಕುಲು ಬರವು ಕಲ್ಪನಕ್ಲು ಬರೊಂದುಲ್ಲೆರ್. ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರ್ ಡಾಕ್ಟರ್ ಎ ಮೋಹನ್ ಆಳ್ವೆರನ ಮನಸ್ಸುಡ್ 3 ದಿನಂಚ ಕೃಷಿ ಮೇಳಲ ನಡಪರೆಯಿತದ ಕೃಷಿ ತೋಟ ಕಟ್ಟದೆರ್. ಲೆಕ್ಕಪಾಡಿನ ದೇಶದ ಮೂಜಿಪಾಲ್ಡ್ ರಡ್ಡು ಪಾಲು ಜನ ಬೆನ್ನಿ ಸಾಗುಲಿಡೆ ಉಲ್ಲೆರ್. ಅಂಚಾದ್ ದೇಶ ಪಿದೈ ದೇಶದ್ದು ಜಾಂಬೂರಿಗೆ ಬರ್ಪುನ 50,000 ಜೋಕ್ಲೆಗ್ ಕೃಷಿ ಬದುಕನ ತೋಜವನ ಉದ್ದೇಶದ ಇವೊಂದುಂಡು. 12 ಎಕರೆ ಜಾಗಿಡ್ 4 ಎಕರೆ ಜಾಗಿನ ಕಾಯಿ ಕಜ್ಪು ಸೊತ್ತು ಗುಲಪಾಯರನಿ ದಿತ್ತೆರ್. 3-4 ತಿಂಗಳು ದುಂಬೆ ತಯಾರು ನಡತದಿತ್ತದ ಕುಂಬುಡ ಕೆಂಬುಡೆ ತುರೆ ಪಟ್ಲಾಯಿ ತೆಕ್ಕರೆ ತೌತೆ ಪೀರೆ ಕಂಚಲ ಬದನೆ ಬೆಂಡೆ ಸಿಮ್ಲಾ ಮುಂಚಿ ದೊಣ್ಣೆ ಮುಂಚಿ ತರಾವರಿ ಸೊಪ್ಪು ನವಿಲ್ ಕೋಸು ಟೊಮೆಟೊ ಮನುಲಿ ಜೋಳ ಇಂಚಿತ್ತಿನ ಮಾತಾಬುಲಿಪಾದ ಫಲ ಕೊಡ್ತುಂಡು. ಸಂಪ್ರದಾಯದ ಬಾರ್ದ ಐನು ತೈವ ಬಿದೆ ಉಂಡು. ಪಿದೈ ದೇಶದ ಕಾಯಿ ಕಜ್ಪು ಸೊತ್ತುಲೆಡ್ ಲೆಟ್ಯೂಸ್ ಬ್ರೊಕೋಲಿ ಸೊಪ್ಪು ಜಚಿನಿ ಪಂಕಿನ್ ಆಜಿ ಬಗೆತ ತುರೆ ಎಲ್ಪ ನಮೂನೆದ ಬಾರೆ 700 ದೇಶದ ಬಾರ್ದವಿದೆ. ಸಿರಿಧಾನ್ಯ ಎಣ್ಣೆ ತೆಪ್ಪುನ ಬಿತ್ತು 40 ಬಗೆತ ಪಿರಾಕದ ಕಂಡೆ ಕೆರೆಂಗ್ 150 ದಿಚ್ಚ ತಾರಾಯಿ ಕಲಾಕೃತಿಲು ತಯಾರಾತಂಡ. 200 ಬಗೆತ ಆಯುರ್ವೇದ ಮರ್ದುಪ್ಪುನ ಕಾಯಿ ಬೊಕ್ಕ ಪರ್ಂದ್ 20 ಬಗೆತ ಬಜ್ಜೆ 110 ಬಗೆತ ಪಿದೈ ದೇಶದ ಫಲವಸ್ತುಲು 100 ಬಗೆತ ಅರಿ ಕಾಯಿ ಕಜ್ಪು ಸೊತ್ತು ಬೊಕ್ಕ ಫಲವಸ್ತುಲೆಡ್ ಕರಾವಳಿ ಸಂಸ್ಕೃತಿ ತೋಜವನ ಕಲಾಕೃತಿ ಜಾಂಬುರಿಡಿ ಉಂಡು. ಗುಲಾಬಿ ಸೂರ್ಯಕಾಂತಿ ಜೀನಿಯಾ ಡೇಲಿಯಾ ಇಂಚ ತರಾವರಿ ನಮನೆದ ಪುರ್ಪ ಆಜನೂದು ಅಂಗಡಿಲೆಡ್ ಯಂತ್ರ ಸಾಧನಲು ನರ್ಸರಿ ಕೃಷಿಕ ಒಂದನ ಗುಡಿ ಕೈಗಾರಿಕೆ ಬಜ್ಜೆ ಕಲಿವನ ಯಂತ್ರ ಬಗೆ ಬಗೆತ ಬುಟ್ಟಿ ಕುರುವೆ ಕೈ ಚಾತುರ್ಪು ವಸ್ತುಲೆನ ಪ್ರದರ್ಶನ ಮಾರಾಟ ಇಂಚ ಓವು ಉಂಡು ಓವು ಈ ಜೀಂದು ಪನ್ಪುನಂಚ ಬೆದ್ರದ ಜಾಂಬೂರಿ ಉತ್ಸವ ಮಾತರೆನ್ಲನ ಬೆದ್ರದಂಚಿ ಒಯ್ಪರೆ ಸಜ್ಜಾತಂಡು. ಇಡಿಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.